ಹುಷಾರಿದ್ದ ಕಾರಣ ಬೀಡಿ ಕಟ್ಟೆರ್ಲ ಆತಿಜ್ಜಿ ಅಂಚಾದ ಈ ಸಲ ಡ್ಯಾಂಡ್ರಫ್ ಪೋಯರ್ರೆ ಕೇಂಡುಂದಿ ಕುಡ್ದುಡು ಪೂರ ತಿರ್ತು ಬಂದು ಪೋತೀರು ತೋಜಿಲ್ಲ ಒಂದೊಂಜಿ ಪೂಜಿ ಅಂಚಾದ ಚಿನ್ನ ದಾದ ಪೂರ ಗಜಿ ಬಿಜಿ ಮಂತು ಪಾಡ್ದಾಳ ರೋಟೆ ಪಾಡ್ದಾಳ ಚಿನ್ನು ಪೂರ ಜ್ಯೂಸ್ ಬೊಂಡ. Hi guys, welcome back to my YouTube channel. ಮಾತ ಎಂಚಲರ್? ನಾನಂತೂ ಹುಷಾರಾಯೆ. ಜ್ವರ ಪೂರ ಕಮ್ಮಿ ಆಂಡ್, ಜ್ವರ ಶೀತ ಪೂರ ಕಮ್ಮಿ ಆಂಡ್. ಶೀತ ಉಂಡು ಅಂತ, ಶೀತ ಅಂತೂ ಗೊತ್ತೇ ಇತ್ತು ನಾವು ಆತ ಪಕ್ಕ ಬಾಯರಕ್ಕೆ ಏನಿಜಿ. ಜ್ವರ ಅಂತೂ ರಡ್ಡು ದಿನಟ್ಟು ಕಮ್ಮಿ ಆಂಡ್. ಮಾತ್ರೆ ಎಡ್ಡೆ ಬತ್ತಿನ ಆಂಡ. ಅಕ್ಕಗೆ ಮಾತ್ರ ಕಮ್ಮಿ ಆತಿಜಿ, ಅಲ್ಲೆಗು ಜ್ವರ ಉಂಡು. ಅಲ್ಲಿಗೆ ಅಂಚೆನೆ ಬತ್ತಿನ ಪೋಯರ್ನೆ ಕೇನುಜ್ಜಿ. ಅಂಚ ಅಂತೆ ಬೇಲೆ ಮಂತು ಪೂರ ಬತ್ತೀನಿ. ಬೇಲೆ ಮಂತು ಪೂರ ಬುಕ್ಕ ತರೆಗೆ ಒಂಚೂರು ಎಣ್ಣೆ ಪಡ್ಗಂದು ಚೂರು ಎಣ್ಣೆ ತರೆದ ಡ್ಯಾಂಡ್ರಫ್ ಪೋಯರ್ರೆ ಕೇಂಡುಂದಿಜ್ಜಿ. ಅವು ಬುಕ್ಕ ದಾದ ಪಟ್ಟ ಕೈ ಬೇವುದ ಸೊಪ್ಪು ಪಾಂಡ ಪೋಂತೀನಿ ಮುಲ್ಪ ಒಲ್ಲೆ ಮುಲ್ಪ ಇಜ್ಜಿ ಆಯ್ತಾ ಮರಣ ಕಟ್ತದೆ. ಅಂಚದ ಅವು ಇಜ್ಜಿ ಮುಲ್ಪ. ಅಂಚ ಓಲ್ಲ ತುಯ ಒಲ್ಪಲ ಇಜ್ಜಿ ನನ್ನ ನಾಡೋಡು. ಅವ ನೈಟಡ ಡ್ಯಾಂಡ್ರಫ್ ಪೋಪುಂಡು. ಬುಕ್ಕ ಅವು ಎಂಕ್ ಪಪ್ತುಜ್ಜಿ. ಬುಕ್ಕ ಮೆತ್ತೆ ಪನ್ಪೆರ್ ಪಾಂಡ ಎಡ್ಡೆ ಅಂತರೆಕ್, ಬಟ್ ಮೆತ್ತೆ ತರೆಕ್ ಪಾಡ್ನಂದ ಅವು ಕಡದ ಪಾಡ್ದ ಪೂರ ಆಯ್ತು ಪೊಡಿ ಪೊಡಿ ಪುಡಿ ಮೀನಲ್ಲ. ಅಂಚಾದ ಲಾಸ್ಟಿಗೆ ಎಂತಾದ ಮಂತೆ ಪಂಡ ಮೆತ್ತೆ ಬುಕ್ಕ ಐಕ್ ಒಂಚೂರು ಬೇಸ ಪಾಡ್ದೆ ಎಣ್ಣೆ ಮಂತಿತ್ತೆ. ಅವು ಮಾತ್ರ ಎಣ್ಣೆ ಕರಿಂಚಿದೆ ಪೋತುಡು ಅಂತಿಲೆ. ತುಲೆ ಎಣ್ಣೆ ಮಂದಿದ್ರೆ ಇತ್ತೇನೆ ಪಾಡ್ದು ಪಾಡ್ದು ಮುಗಿದ್ದೀನಿ ಇತ್ತೆ ಉಪ್ಪುಂತುಲೆ. ಒಂದು ಮೆತ್ತೆ ಪೂರ ಫ್ರೈ ಮನ್ಪುನ ಕರಿಂಚ್ ಪೂರ ಕಪ್ಪು ಕಪ್ಪಾದ ಪೋತುಂಡು. ಸರಿ, ಎಣ್ಣೆ ಮಾತ್ರ ಚೂರು ಗ್ರೀನ್ ಗ್ರೀನ್ ಉಂಟು. ಒಟ್ಟಿಗೆ ಐಟು ಪಾಡ್ ಬಂದು ಪಾಡ್ದಿಂತೆ ಇಂಕ್ ತರೆಕ್ ಪಾಡೋಡು ದಾದ ಗೊತ್ತಿಜ್ಜಿ. ಪೋ ಫುಲ್ ಉಂಡು ಡ್ಯಾಂಡ್ರಫ್. ಏನು ಏತ್ ಎಣ್ಣೆ ಪಾಡ ಅಮ್ಮ ಪನ್ಪುನಿ, ತರೆಕ್ ಎಣ್ಣೆ ಪಾಡ ಪಾಡಿ ಚೆನ್ನ ಡ್ಯಾಂಡ್ರಫ್ ಆಪುಂಡು. ಯಾನೊಂಜಿ ತರೆ ಎಂದು ದಾದಪ್ಪ ಎಣ್ಣೆನೆ ಮೀಪೆ ತರೆ ಕಂಚ ತರೆಕ್ ಎಣ್ಣೆ ಪಾಡುವೆ ಆಂಡಲೊಂದು ಪೊಂಜಿ. ಬೊಕ ರಡ್ಡ್ ದಿನ ಆಂಡ್ ಎಣ್ಣೆ ಪಾಡದ ಪಂಡ ಶೀತ ಇತ್ತರತ, ಅಂಚ ಅದು ಬೊಡ್ಚಿ ಪಂದೆ. ಇತ್ತನೆಕ್ ಒಂಚೂರು ಎಣ್ಣೆ ಪಾಡುವಂದು ಪೋತೀನಿ. ಜನ ಸಣ್ಣ ಇತ್ತನ ಸಣ್ಣ ಪಾಡುವಲ್ಲ, ಇತ್ತೆ ಯಾನೆ ಪಾಡೋಡು ಒಂಚೂರು ಮಿರಾರ್ತುದು. ಅಂಚಾದೆ ಯಾನ್ ಎಣ್ಣೆ ಪೂರ ಪಾಡ್ತಾರೆ ಪೂರ ಕಟ್ದು ಬಿಡ್ತಾರೆ ಚಿಕ್ಕದು ಪೋತುಂಡು ಬರ್ಪೆ. ಎಣ್ಣೆ ಪೂರ ಪಾಡಿ, ಎಣ್ಣೆ ಪೂರ ಪಾಡ್ದು ತರೆ ಪೂರ ಕಟ್ಟದ ಬುಡ್ಡಿ. ತರೆ ಎಂಚೇನಿಲ್ಲ, ಇತ್ತನ ಒಟ್ಟಾರೆ ಕಟ್ಟದ ಬುಡ್ಪುನಿ. ಈ ಸಣ್ಣ ಪೂರ ಇತ್ತನ ಅಣ್ಣ ಕಟ್ಟುವಲ್ಲ ಅಲ್ಲೇ ಇತ್ತೆಂಕ ಉದಸ್ಸಿನ ಅಮ್ನಿ ತರೆ ಪೂರ ಕಟ್ಟನೆ ಬಣ್ಣನೆ ಉದಸ್ಸಿನ. ಅಂಚಾದ ಬುಕ್ಕ ಎಣ್ಣೆ ಪಾಡಿ ನಾ ಜಾಸ್ತಿ ಪಾಡಿಚ್ಚು ಒಂತೆ ಪಾಡಿ. ದಾದನ ಗೊತ್ತು ಜೈಡ್ ಪೋಪುಣ ಅಂದಲ ಗೊತ್ತೊಂದಿಜ್ಜಿ. ಡ್ಯಾಂಡ್ರಫ್ ಜಾಸ್ತಿ ಉಂಡು. ಬುಕ್ಕ ಎಣ್ಣೆ ಅವು ಒಂಜಿ ವಾರಡ್ ಒಂಜಿ ಮೂರು ಸಲ ಪಾಡು. ಯಾನ್ ಮಂತಿ ಮಾತ್ರ ಎಣ್ಣೆನ್ ಪೂರ ಪಾಡುನಿ ಎಂಕ್ ಮನಸಲ ಮಾತ್ರ. ಬುಕ್ಕ ಇತ್ತೆ ಇಂಚ ಜ್ವರ ಪೂರ ಬತ್ತದ, ಅಂಚದ ಪಾಡಂದೆ ಪೂರ ಕುಲ್ಲೆ. ಅದು ತೋಡಿತ್ತೆ ನಂಜಿ ನಾಲ್ ದಿನ ಪಾಡ್ ತೋಡು ಪೋಪುಣ ಅಂತೆ. ಜನ ಕೈ ಬೇದ ಸೊಪ್ಪಿನ ಆನಂದ ಪೋಪುನಿ. ಕೆಲ ಪನ್ಪೆರ್ ಅಲವೆರ ಪಾಡ್ನ ಪೋಪು. ಅಲವೆರ ಉಂಡು ಆಂಡ ಅವು ಪಾಡ್ರೆ ಬೊಡ್ಚಾದ್ ಯಾನ್ ಅಂಚದ ಫಸ್ಟ್ ಎಂದ್ ಇಂಚ ತೂಕ. ಬುಕ್ಕ ಬೇತೆ ಬೇತೆ ಟ್ರೈ ಯಾನ್ ಏತ್ ಶಾಂಪು ಟ್ರೈ ಮಂತೆ ಮಾತ ಓ ಪೂರ ಉಂಡು. ಪೂರ ಡ್ಯಾಂಡ್ರಫ್ಗ್ ಮರ್ತ್ ಪಾಡ್ದಾಂಡ್ ಇತ್ಲ ಪೋವೊಂದಿಜ್ಜಿ ನಮ್ದೊಂಜಿ ತೋಡು ಎಣ್ಣೆ ಚಾದೆ ಟೇಬಲ್. ಬೇಲೆ ಪೂರ ಮಂತಾತಿನಿ ಎಂತ ಬೇಗ ಬೇಲೆ ಮಂದೆ. ದಾಯೆ ಪಂಡ ತಾರೆ ದಿಪ್ಪೆರೆ ಬತ್ತಿತ್ತೀರ್. ಅವು ಪಂಡ ಕುಂಟರ್ನಲ್ಪ ಪೂರ ತಾರೆ ಉಂಡದ. ಅಂಚಾದ್ ಬುಕ್ಕ ಅರ್ಧೇರ್ ಪೂರ ಅಪ್ಚಂದ್ ಬೇಗ ಬೇಗ ಬೇಲೆ ಮಂತ್ ಬಿಡ್ತೀನಿ. ತಾರೆ ಪೂರ ದೆತ್ತಾಂಡ್ ಕೊಡೋದು ಪೂರ ಆತುಂಡು. ಮಸ್ತ್ ತಾರೆ ಇತ್ತೇನೆ. ಬುಕ್ಕ ಅವು ನಮ್ಮ ಓಡತ ಅಂಚ ಐಕ್ ಬೂರ್ದು ಪುಡ ಉಂಡು ಪಂದ್ ಬುಕ್ಕ ದೆತ್ತು ದೆತ್ತಿರ್ದಣಿ. ಅಂಚಾದ್ ಟೇಬಲ್ ಬೀಡಿ ಪೋದು ಬತ್ತೀರ್. ಅಂಚ ಬೀಡಿ ಯಾಪ ಯಾಪಲ ಸೋಮವಾರ ಸೋಮವಾರ ಅಷ್ಟಮಿ ಆತ, ಅಂಚದ ಐತಾರೆಗೆ ಅಂಚಿತೆ ಬೀಡಿ ಮುಡ್ಕಾಯರೆ ಪೋಡ್ತೆ. ನಾವು ಕತ್ತೆರ್ ಇಂಕು ಬೀಡಿಡ್ ಕಟ್ರೆ ಪೂರ ಹೋಗಿ ಕತ್ತೆರ ಪಂಡನೆ ಬಚ್ಚುನಿ. ಅಂಚಿತ್ತೆ ಕಟ್ಟು ಮನ್ಪು ಕಟ್ಟು ಮತ್ತಿಕ್ಕ ಬುಕ್ಕ ರಗಾಳಿಚು ನೂಲು ಪೂರ ಸುಂಜರುಂಡು ಅಂಚಾದ್ ಈ ಸಲ ಬೀಡಿ ಈ ವಾರ ಕಮ್ಮಿ. ಎಂಕ್ ಹುಷಾರಿದ್ದ ಕಾರಣ ಬೀಡಿ ಕಟ್ಟೆರ್ಲ ಆತಿಜ್ಜಿ. ಅಂಚಾದ್ ಈ ಸಲ ಕಮ್ಮಿ ಆಂಡ್ ಬೀಡಿ ಪೂರ. ಇತ್ತೆ ಪೋಯ್ ಪುಗ್ಗೆರ್ ಕುಡ್ದುಡು ಪೂರ ತಿರ್ತು ಬಂದು ಪೋತೀರ್ ತೋಜಿಲ್ಲ ಒಂದೊಂಜಿ ತಾರೆ. ಬೊಕ ಅಲ್ಪ ರಡ್ಡ್ ಉಂಡು, ಬೊಕ ಪಿರ ಉಂಡು. ಅಲ್ಪದ ಪೂರ ತಾರೆ ದೆತ್ತು ಪೋಯೆರ್. ಆ ಮೂಲ ರಡ್ಡ್ ಉಂಡು. ಆ ಸೈಡ್ ಆ ಸೈಡ್ ದ ತಿಚ್ಚಿ ಅಂಚೆ ನಮಕ್ ಒಂಚೂರು ತಾರೆ ಇದ್ದು ಪೋತೇರು. ಬೊಕ ರಡ್ಡ್ ಬೊಂಡೆ ಕೊಡ್ತೇರು. ಚಿನ್ನು ಕೆತ್ತೊಂದುಲ್ಲ ಅಲ್ ಬಲೆ ಬೊಂಡ ಕೆತ್ತೇನೆ ಬೇದಲ್ಲ ಬೊಂಡ ಕೆತ್ತನ ಬೇದಲ್ಲ ಅವ ಇಂಚ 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 ಕೆತ್ತನೆ ಆಯ್ತಾ. ಏನಾಯ್ತು ಇಂಚ ಇಂದು ಬರ್ತದೆ ಬರ್ತಾ ಕೆತ್ತೆರ ಬರಂದಿಜ್ಜಿ. ಅವು ಬೊಂಡ ಕೆತ್ತುನ ಅಕ್ಲೆಗ್ ಅವು ಅಕ್ಲೆ ಶೋ ಕೆತ್ತುವೆರ್. ಮಕ್ಕ ಪೂರ ಆಪುಜಿ ಅಂಚ ಅಂತಲೇ ಯಾನೊಂದು ಪುಗೆರೆ ನುಂಗೆರೆ ಮಾಡಿದ್ದೆ ಚೂರು ಚಂಡಿ ಉಂಡು ಒಂದು ಮುಡ್ಡು ಚೂರು ಬುಡ್ದು ಕೊರ್ಬಿನಿ ಅಪ್ಪೆ ತಗೊಂಡು ನಾನೇ ಆ ಈ ಮಾತಾ ತಗೊಂದಿಲ್ಲ ದಾನೆ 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 ಪೇಟ್ ಕನ್ನಡಾಗ ಅವೇನು ಇತ್ತೆ ಬುಡ್ರೆ ಇಚ್ಚಿ ಅವೇನು ಬಯ್ಯ ಇತ್ತೆ ಬುಡ್ನ ಇಡೀ ಊರು ಅಡಿ ಮೇಲೆ ಮನ್ಪುಂಡ ಐಕ್ಕೋಸ್ಕರ ಬಯ್ಯ ಅಂದ್ರ ಬುಡ್ದು ಸೀದಾ ಮೂಲೆ ಉಪ್ಪು ಅಂಚ ಬೊಕ ಅಂಚಿಂಚಿ ಪೂರ ಪೋಪು ಅಲ್ಪ ಪೂರ ಕೋರಿಡು ಬೊಕ ಓಲಾಡ ಪೋದು ಬಾಕಿ ಅಣ್ಣ ಬಂದದ್ದು ಅಂಚೆನೆ ರಡ್ಡು ಮುಂಚೆ ದಿನ ತೋಜದ ಆಯ್ತು ಪೂಂಚೆ ಪೂರ ಅವಳು ಪೂರ ಕುಲ್ಲುಂತು ಐಕ್ಕೋಸ್ಕರ ಇತ್ತೆ ಬಿಡೋದಿಚ್ಚ ಇತ್ತೆ ತುರೆ ಬೊಂಡ ಕೆತ್ತೆರ ಚಿನ್ನು ಭಯಂಕರ ಪ್ರಯತ್ನ ಮಾಡಂದಿಲ್ಲ ಪೂಜಿ ಅಂಚದು ಚಿನ್ನು ದಾದ ಪೂರ ಗಜಿ ಬಿಜಿ ಮಂತು ಪಾಡ ನಡುಟ ಒಂದು ಮಂತು ಬಿಡು ಸೆ ಊಟ ಉಂಟು ಆ ನೀರ ಕತ್ತೆರ್ದನಗ ಬೊಂಡ ತುಂಡು ಮಂತಾದ್ರು ಒಂಜಿ ಬೊಂಡ ಎಡ್ಡೆ ಹೆಚ್ಚಾಡೆ ಬೊಕ ಪಿರೊಂಜಿತ್ತರ ಅವೇ ದೆತ್ತೆರೆ ಅವೇ ದೆತ್ತದ್ಲಾಂಡ ಚಿನ್ನು ಬೊಂಡ ಜ್ಯೂಸ್ ಮಂತದ್ಲಾಂಡ ಪಲ್ಲಿ ತುಕ ಬೊಂಡ ಜ್ಯೂಸ್ ಸುಖಿ ಪಾಡೊಂದುಲ್ಲ ಈ ಶೀತ ರೋಟೆ ಪಾಡ್ದಾಳ ಚಿನ್ನು ಪೂರ ಜ್ಯೂಸ್ ಬೊಂಡ ಅಲ್ಲ ಹ್ಮ್ ಹ್ಮ್ ಅಮ್ಮಿ ಎಡ್ಡೆ ಆಯ್ತು ಟೆಂಡರ್ ಲಕ ಟೆಂಡರ್ ಜ್ಯೂಸ್ ಹ್ಮ್ ಅಮ್ಮಿ ಅಮ್ಮಿ ಭಾರಿ ಶೋಕಿತ್ತಿಂಡೆ ಅಂಚೆನೆ ಯಾನ್ ಒಂಜಿ ಫ್ರೆಶ್ ಅಪ್ ಆದ್ ಬತ್ತೀನಿ ಇಡೀ ಅಲ್ಪ ಒಂಚೂರು ಬೇಲೆ ಮಂತಿಪ್ಪಿದಾಯಿ ಅವು ಮಡಲ್ ಪೂರ ಇತ್ತರ ಅವೇನು ಪೂರ ಅಂಚಿ ಪೂರ ಪಾಡ್ದು ಅಂಚ ಅದು ಫುಲ್ ಜಂಗ್ ಗಲೀಜ್ ಆತಿನ ಬಂದು ಫ್ರೆಶ್ ಪೂರ ಅದು ಮತ್ತೆ ಬೊಂಡು ಜ್ಯೂಸ್ ಅಂತೂ ಭಾರಿ ಶೋಕಿತ್ತಿನ ಚಿನ್ನು ಮುಂತೆನ ಚಿತ್ತ ನನ್ನ ಬೀಡಿ ಕಟ್ಟೋಡು ಈ ವಾರ ಎಂತೂ ಬೀಡಿ ಇಜ್ಜಿ ನಾನು ನೆಕ್ಸ್ಟ್ ವಾರ ತೋ ನೆಕ್ಸ್ಟ್ ವಾರ ಡೌಟು ತುಲೆ ಬೀಡಿ ತಪ್ಪ ನೆಕ್ಸ್ಟ್ ವಾರ ಇಂದು ದಾದಪ್ಪ ಅಷ್ಟೆಮಿ ಬುಕ್ಕ ಮೊಸರು ಕುಟಿಕೆ ಬಂದಂದು ಆ್ಯಂಡ್ ಅಂಚ ಅದು ನೆಕ್ಸ್ಟ್ ವಾರ ಡೌಟು ಬೀಡಿ ಅಂಚ ತೋಡ್ತೆ ಅಂಚ ಏತ್ ಆಪುಡು ಏತ್ ಫ್ರೀಲ ಹತ್ತು ಕಟ್ಟದೆ ಫೋಡುಡು ಖರ್ಚಿಗಂತೂ ಬಸ್ ಕಂಡಲ್ಲ ಈಗೋಸ್ಕರ ಇಲ್ಲ ನೆಡ್ ಬಂದು ನಿಕ್ಲಿಕ್ಲಿ ವಿಡಿಯೋನ please subscribe like share bye.